ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಮೀನುಗಾರರಿನ ಪರಿಹಾರ ಪಣವನ್ನು ಆಜಿಡ್ದು 10 ಲಕ್ಷ ಏರಾದ ಓಡಬೊಕ್ಕ ಬಲೆ ನಷ್ಟ ಆಯ್ನೆಗೆ ಬೇತೇನಿ ಪರಿಹಾರ ಕೊರೊಂದುಂಡು ರಾಜ್ಯದ ಮೀನುಗಾರಿಕಾ ಮಂತ್ರಿ ಮಾಂಕಾಳ ವೈದ್ಯ ಪಂತೇರು ಮಲ್ಪೆಡ್ದು ಮೀನುಗಾರಿಕೆಗೆ ಪೋದು ತೋಜಂದೆ ಆಯ್ನ ನೀಲಾಧಾರ ಸಾಲಿಯನೆರನ ಇಲ್ಲಡೆ ಪೋದು ಸರ್ಕಾರದ ಪರಿಹಾರ ಕೊರ್ದು ಆರು ಪಾತೇರಿಯರು ಮೀನುಗಾರಿಕೆಗೆ ಪೋದು ಪುನಗ ಕಡಲ್ಗೆ ಬೂರ್ದು ತೋಜಂದೆ ಆತನ ಕಾಪುದ ಮೀನುಗಾರ ನೀಲಾಧಾರ ಸಾಲಿಯನ್ರನ ಇಲ್ಲಡೆ ರಾಜ್ಯದ ಮೀನುಗಾರಿಕೆ ಬಂದರ ಬೊಕ್ಕ ಉಲ ಸಾರಿಗೆ ಮಂತ್ರಿ ಮಾಂಕಾಳ ವೈದ್ಯ ಕಾಪು ಶಾಸಕರು ಗುರುಮೆ ಸುರೇಶ್ ಶೆಟ್ಟಿ ಒಡಿಪು ಶಾಸಕರು ಯಶಪಾಲ್ ಎ ಸುವರ್ಣ ಪೋದು ಇಲ್ಲದ ಕಡ ಪಾತರ ಕತೆ ನಡಪಾಯರು ಕಾಪುದ ಪಿತ್ರೋಡಿಡುಪ್ನ ನೀಲಾಧಾರ ಸಾಲಿಯನೆರನ ಬೊಡೆದಿ ಬೊಕ್ಕ ಜೋಕ್ಲೆಗ್ ರಾಜ್ಯ ಸರ್ಕಾರದ 10 ಲಕ್ಷ ರೂಪಾಯಿ ಪರಿಹಾರ ಪಣವು ಬೊಕ್ಕ ಮಗರ್ದಬೂರ್ನ ಓಡದ ಯಜಮಾನರಿಗೆ 5 ಲಕ್ಷ ರೂಪಾಯಿ ಪರಿಹಾರ ಪಣವು ಘೋಷಣೆ ಮಲ್ತಿರು ಈ ಪೊರ್ತುಡು ಮಂತ್ರಿ ಮಾಂಕಾಳ ವೈದ್ಯ ಪಾತಿರ್ದು ಮೀನುಗಾರರನ ಪರಿಹಾರ ಪಣವು ಆಜಿಡ್ದು 10 ಲಕ್ಷವು ಏರಾದ ಓಡಬೊಕ್ಕ ಬಲೆ ನಷ್ಟ ಆಯ್ನೆಕ್ ಬೇತೇನಿ ಪರಿಹಾರ ಕೊರನುಂಡು ಕಡಲಡು ಸೆರೆ ಹೆಚ್ಚಾದ ಪುನಗ ದಯಮಲ್ತು ಏರ್ಲ ನೀರಿಗೆ ಜಪ್ಪಡೆ ಬದುಕುಗಾದ ಜಾಗೃತಿಡು ಮೀನು ಪತ್ತಲೆ ಎಂದು ಭಿನ್ನೈತುಂಡೇರು ಮಂತ್ರಿ ಬೊಕ್ಕ ಇರುವೇರು ಶಾಸಕರನ ಒಟ್ಟುಗು ಒಡಿಪು ಜಿಲ್ಲಾ ಕಾಂಗ್ರೆಸ್ ಗುರುಕಾರ್ಯರು ಅಶೋಕ್ ಕುಮಾರ್ ಕೊಡೆವೂರು ಮೀನುಗಾರ ನಾಯಕರು ಇತ್ತಿರು ಕಡಬ ತಾಲೂಕು ಸವಣೂರು ಆರೆಲ್ತಡಿ ಇರುವಿರು ಉಳ್ಳಾಕುಲು ಕೆಡಂಜೂಡಿತ್ತಾಯ ದೈವಲು ನುಡಿಕೊರ್ನಂಚ ಗಂಗಾವತಿ ಶಾಸಕರು ಗಾಲಿ ಜನಾರ್ದನ ರೆಡ್ಡಿಗೆ ಜೈಲಿಡ್ದು ಬುಡುಗಡೆ ಆತಂಡು ಅಂಚಾದು ಬುಧವಾರ ಸಂಕ್ರಾಂತಿದ ದಿನ ಬತ್ತದು ದೈವಲಿನ ಇಂಬು ನಟ್ಟೊಂದಿರು ಗಂಗಾವತಿ ಶಾಸಕರು ಗಾಲಿ ಜನಾರ್ದನ ರೆಡ್ಡಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಕಡಬ ತಾಲೂಕುದ ಸವಣೂರು ಅರೆಲ್ತಡಿ ಇರುವಿರು ಉಳ್ಳಾಕುಲು ಕೆಡೆಂಜೋಡಿತ್ತಾಯ ಬೊಕ ಪರಿವಾರ ದೇವಸ್ಥಾನಗೂ ಸಂಕ್ರಾಂತಿದ ದಿನ ಬುಧವಾರ ಬೈದಿರು ಮೇ 13ಕ್ಕೆ ದೇವಸ್ಥಾನದ ಬ್ರಹ್ಮಕಲಶಗೂ ಬರೋಡಾಯಿನ ರೆಡ್ಡಿ ಆನೆ ಆಂಧ್ರಪ್ರದೇಶ ಓಬಳಾಪುರಂ ಅಕ್ರಮ ಗಣಿಗಾರಿಕೆ ಕೇಸಿಡು ತಿಕಲ್ದು ಬರಿಯರ ಸಾಧ್ಯ ಆದಿಜ್ಜಂಡು ಮೇ 13ಕ್ಕೆ ಬ್ರಹ್ಮಕಲಶದಾನಿ ಜನಾರ್ದನ ರೆಡ್ಡಿನ ಮುಟ್ಟದಕ್ಲು ಅರನ ಬುಡುಗಡೆಗ್ ದೈವೋಡ ಪ್ರಾರ್ಥನೆ ಮಲ್ತದಿರು ಇನ್ನಿಡ್ದು 1 ತಿಂಗಳದಲೈ ಜೈಲಿಡ್ದು ಬುಡುಗಡೆ ಆಪಿರಂದು ದೈವ ನುಡಿ ಕೊಡ್ದಿತ್ತುಂಡು ಗ್ರಾಮದ ದೈವ ಕೆಡಂಜೋಡಿತ್ತಾಯ ದೈವ ರೆಡ್ಡಿಗೆ ಜೈಲಿಡ್ದು ಬುಡುಗಡೆ ಆಪನ ಅಭಯ ಕೊಡ್ದಿತ್ತುಂಡು ದೈವದ ಅಭಯದಂಚ 1 ತಿಂಗಳದಲೈ ಗಾಲಿ ಜನಾರ್ದನ ರೆಡ್ಡಿನ ಬುಡುಗಡೆ ಆತಂಡು ಅಂಚಾದು ಬುಧವಾರ ಸವಣೂರು ಆರೆಲ್ತಡಿ ಇರುವೀರ್ ಉಲ್ಲಾಕುಲು ಬೊಕ್ಕ ಕೆಡೆಂಜೋಡಿತ್ತಾಯ ದೈವಸ್ಥಾನಗೂ ರೆಡ್ಡಿ ಬೈದೇರು ದೈವಲಿಗೂ ವಿಶೇಷ ತಂಬಿಲ ಸೇವೆ ಸಂದಾದೇರು ದುಂಬುದ ಲೋಕಸಭಾ ಸದಸ್ಯರು ಬೊಕ್ಕ ದುಂಬುದ ರಾಜ್ಯ ಬಿಜೆಪಿ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಸುಳ್ಳಿದ ಶಾಸಕರು ಭಾಗೀರಥಿ ಮುರುಳ್ಯ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ಅರಣ ಒಟ್ಟುಗಿತ್ತೀರು ನೆರವೇರಿದೆ ರಾಜಕೀಯ ಭವಿಷ್ಯ ಇನ್ನಷ್ಟು ಉಜ್ವಲವಾಗಲಿ ಉದ್ಯಮ ಅವರ ದಾಂಪತ್ಯ ಜೀವನ ಕುಟುಂಬ ಜೀವನ ಇನ್ನಷ್ಟು ಸುಖಮಯವಾಗಿ ರಾಜಕೀಯದ ಬಗ್ಗೆ ದಯಮಾಡಿ ಏನು ನೀವು ತಪ್ಪಾಗಿ ತಿಳ್ಕೊಳ್ಳೋಕೆ ಹೋಗಬೇಡಿ ನನಗೆ ಮಾತಾಡೋದು ಕೂಡ ಇಂಟ್ರೆಸ್ಟು ಇಲ್ಲ ಒಳ್ಳೆ ವಾತಾವರಣ ನೀವು ಕೂಡ ಭಕ್ತಿಯಿಂದ ದೇವರಲ್ಲಿ ನಿಮಗೂ ಒಳ್ಳೇದಾಗಲಿ ನನಗೂ ಒಳ್ಳೇದಾಗಲಿ ರಾಜ್ಯಕ್ಕೆ ಒಳ್ಳೇದಾಗಲಿ ಅಂತ ನಾವು ಪ್ರಾರ್ಥನೆ ಮಾಡೋಣ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪೊಯ್ಯೆ ಬೊಕ್ಕ ಮುರಕಲ್ಲು ಸಮಸ್ಯೆಗೆ ದುಂಬುದ ಬಿಜೆಪಿ ಸರ್ಕಾರವೇ ಕಾರಣ ಲೈಸೆನ್ಸ್ ಕೊರಿಯರ್ಲ ಪಿರಜಾರೊಂದಿತ್ತಿನ ಬಿಜೆಪಿ ಕಾಂಗ್ರೆಸ್ನ ದೂರೊಂದುಂಡು ದುಂಬುದ ಮಂತ್ರಿ ಬಿ ರಮನಾಥ್ ರೈ ಪಂತೇರು ಕಾಂಗ್ರೆಸ್ ಪಕ್ಷದ ಹಿರಿಯ ನಾಯಕಿ ದುಂಬುದ ಮಂತ್ರಿ ಬಿ ರಮನಾಥ್ ರೈ ಸುದ್ದಿಕೂಟುಡು ಪಾತಿರದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪೊಯ್ಯೆ ಬೊಕ್ಕ ಮುರಕಲ್ಲು ಸಮಸ್ಯೆಗೆ ದುಂಬುದ ಬಿಜೆಪಿ ಸರ್ಕಾರವೇ ಕಾರಣ
ಬಿಜೆಪಿ ಆಡಳಿತಡು ಪೊಯ್ಯದೆಪ್ಪೆರೆ ಪರ್ಮಿಟ್ ಕೊರಂದೆ ಗುಮನ ಇಜ್ಜಂದಿನಂಚ ಮಲ್ತದಿತ್ತಂಡು ಮುರಕಲ್ಲು ಲೈಸೆನ್ಸ್ ಕೊರಿಯರ ಒಮೇದಿಚ್ಚಂಡು ಇತ್ತೆ ಕಾಂಗ್ರೆಸ್ನು ದೂರುವೇರಿಂದು ಪಂಡೇರು ಇತ್ತೆ ಉಂಡಾತ್ನ ಸಮಸ್ಯೆಗೆ ಸರ್ಕಾರದ ನೀತಿ ಕಾರಣಾತ್ ಬಿಜೆಪಿ ಶಾಸಕರು ಜನಕ್ಲೆಗೆ ತಪ್ಪು ಸಂದೇಶ ಕೊರೊಂದುಲ್ಲೇರು ಪೊಯ್ಯೆ ಬೊಕ್ಕ ಮುರಕಲ್ ಕಾನೂನುಗೂ ಸರಿಯಾದ ಜನಕ್ಲೆಗೆ ತಿಕ್ಕೋಡು ಈ ಸಮಸ್ಯೆ ಪರಿಹಾರಗೂ ಶಾಸಕರು ಜವಾಬ್ದಾರಿಡ್ ಕೆಲಸ ಮಲ್ಪನ ಬುಡ್ದು ರಾಜಕೀಯ ಮಲ್ತದು ಬೀದಿಡು ಸುಳ್ಳು ಆರೋಪ ಮಲ್ಪನ ಸರಿಯತ್ತಂದು ಪಂಡೇರು ತಾನು ಉಸ್ತುವಾರಿ ಮಂತ್ರಿ ಆದುಪ್ನಗ ಸಿಆರ್ಝೆಡ್ ಸುತ್ತುಡ್ಲ ರಾಜ್ಯ ಬೊಕ್ಕ ಕೇಂದ್ರದ ಒಪ್ಪಿಗೆ ತಂದು ಪೊಯ್ಯದೆಪ್ಪೆರೆ ಅವಕಾಶ ಮಲ್ತು ಕೊಡ್ದಿತ್ತೆ ಐದು ಬೊಕ್ಕ ಪರಿಸರ ಇಲಾಖೆದ ಒಪ್ಪಿಗೆ ತಿಕ್ಕಂದೆ ಸಿಆರ್ಝೆಡ್ ಸುತ್ತುಡು ಪೊಯ್ಯದೆಪ್ಪನ ಉಂತುಂಡು ಅಪಗ ತಾನು ಸಿಆರ್ಝೆಡ್ ಪೊಯ್ಯದೆಪ್ಪೆರೆ ಪೊಯ್ಯೆ ಬ್ಲಾಕ್ ಲೇನು ಗುರುತು ಮಲ್ತದು ಎನ್ನ ಅಧಿಕಾರಡು ಪರ್ಮಿಟ್ ಲೇನು ಕೊಡ್ದಿತ್ತಂಡು ಐದು ಬೊಕ್ಕ ಬತ್ತನ ಬಿಜೆಪಿ ಸರ್ಕಾರ ಸಿಆರ್ಝೆಡ್ ಅತ್ತಾಂದಿನ ಉಳ್ಳ ಪರ್ಮಿಟ್ ಕೊರಿಯರ ಉಮೇದ್ದೆ ತೊಂದಿಜಿ ಉಂದದ ಪರಿಣಾಮ ಅಕ್ರಮ ಪೊಯ್ಯದಂದೆ ಮಲ್ಲ ಮಟ್ಟುಡು ಶುರುವಾದಿತ್ತಂಡು ಅಕ್ರಮ ದಂಧೆಗೆ ಬಿಜೆಪಿ ಸರ್ಕಾರನೇ ಮುಖ್ಯ ಕಾರಣ ಅಕ್ಲಿನ ಸರ್ಕಾರ ಉಪುನಗಲ ಕೆಲಸ ಮಲ್ಪಂದೆ ಇತ್ತೆಲ ಸಮಸ್ಯೆ ಪರಿಹಾರಗೂ ಪುಣ್ಯವಂದೆ ಪ್ರತಿಭಟನೆ ಮಲ್ತದು ಕಾಂಗ್ರೆಸ್ ಮಿತ್ತು ಸುಳ್ಳು ಆರೋಪ ಮಲ್ತೊಂದುಂಡು ರಮಣತ್ ರೈ ದೂರಿಯರು ದುಂಬುದ ಮೇಯರ್ ಶಶಿಧರ ಹೆಗ್ಡೆ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರ್ ಅಬ್ದುಲ್ ಸಲೀಂ ಪ್ರಕಾಶ್ ಸಾಲ್ಯಾನ್ ಶುಭೋದಯ ಆಳ್ವ ಜಾರ್ಜ್ ಸುದ್ದಿಪುಟುಡಿದ್ದೀರು ಪರ್ಮಿಟ್ ಕೊಡಲಿಕ್ಕೆ ಆಸಕ್ತಿಯೇ ವಹಿಸಲಿಲ್ಲ. ಅವರ ಉದ್ದೇಶ ಏನಿತ್ತು ಅಂತ ಹೇಳಿದ್ರೆ ಅಕ್ರಮವಾಗಿ ಮರಳುಗಾರಿಕೆ ಮಾಡಲಿಕ್ಕೆ ಒಂದು ಪರೋಕ್ಷವಾಗಿ ಪ್ರೋತ್ಸಾಹ ಮಾಡಿದಂತೆ ಪರಿಹಾರ ಮಾಡ್ತಕ್ಕಂಥ ಪ್ರಯತ್ನ ಮಾಡುವಂಥದ್ದು. ಅಂದ್ರೆ ಜನರಿಗೆ ಮರಳು ಸಿಗಬೇಕು ಅನ್ನೋ ದೃಷ್ಟಿಯಲ್ಲಿ ಮಾಡ್ತಕ್ಕಂಥಕ್ಕೆ ನಮ್ದೇನು ಅಭ್ಯಂತರ ಇಲ್ಲ. ಅದು ಕೂಲಿ ಕಾರ್ಮಿಕರು ಇನ್ನಿಬ್ಬರು ಅವರಿಗೆ ಸಮಸ್ಯೆ ಆಗದೇ ಇರತಕ್ಕಂಥದ್ದು ಮಾಡಬೇಕು. ಆದ್ರೆ ಇವತ್ತು ಅವರು ಏನ್ ಮಾಡಿದ್ದಾರೆ ಅಂತ ಹೇಳಿದ್ರೆ ಪ್ರತಿ ತಾಲೂಕಿನಲ್ಲಿ ಪ್ರತಿಭಟನೆ ಮಾಡಿದ್ದಾರೆ. ಕಾಂಗ್ರೆಸ್ ಪಕ್ಷ ಪರೋಕ್ಷವಾಗಿ ಟೀಕೆ ಮಾಡತಕ್ಕಂಥ ಪ್ರಯತ್ನವನ್ನು ಮಾಡಿದ್ದಾರೆ. ಕೇರಳದಲ್ಲಿ ಇರುವ ರಾಯಲ್ಟಿಗೂ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವ ರಾಯಲ್ಟಿಗೂ ವ್ಯತ್ಯಾಸ ಇದೆ. ಅಲ್ಲಿ ರಾಯಲ್ಟಿ ಅಂದ್ರೆ ರಾಜಸ್ವ ಸಂಗ್ರಹದಲ್ಲಿ ಅವರು 32 ರೂಪಾಯಿ ಆದ್ರೆ ನಮ್ಮಲ್ಲಿ 280 ಖಾತ್ರೆ ಇದೆ. ಅದು ಅವರು ವಿಚಾರ ಸರಿಯಾಗಿರ್ತಕ್ಕಂಥದ್ದು. ಅದನ್ನು ಸರಿಪಡಿಸುವ ದೃಷ್ಟಿಯಲ್ಲಿ ಈಗಾಗಲೇ ನಾವು ಉಸ್ತುವಾರಿ ಸಚಿವರಲ್ಲಿ ಮಾತಾಡಿದ್ದೇವೆ, ಸಂಬಂಧಪಟ್ಟಂತ ಅಧಿಕಾರಿ ಜೊತೆ ಕೂಡ ಮಾತಾಡಿದ್ದೇವೆ. ಕುಡ್ಲದ ಜಪ್ಪು ಮುಗಿರು ಕುಡುಪಾಡಿ ಕಡೆಮುಗಿರು ಪ್ರದೇಶಡು ಬರ್ಸದ ನೀರು ಏರ್ಕದು ಭಾರಿ ಸಮಸ್ಯೆ ಸೃಷ್ಟಿಯಾತಂಡು ದಕ್ಷಿಣ ಕನ್ನಡ ಗ್ಯಾರೇಜ್ ಯಜಮಾನಿರನ ಸಂಘದ ಆಫೀಸ್ ಸೇರಿದು ಸುತ್ತಮುತ್ತದ ಕಟ್ಟೋಣ ಇಲ್ಲಿನ ಸುತ್ತಲ ಬೊಲ್ಲ ಉಂತದು ಭಾರಿ ಉಪದ್ರಾಯನ ಬಗೆಟ್ ದೂರದೇರು. ಕುಡ್ಲದ ಜಪ್ಪು ಮುಗೀರು ಕುಡುಪಾಡಿ ಕಡೆಮುಗೀರು ಪ್ರದೇಶಡು ಈ ಸರ್ತಿ ಭಾರಿ ಬೊಲ್ಲದ ಸಮಸ್ಯೆ ಉಂಡಾತಂಡು. ದಕ್ಷಿಣ ಕನ್ನಡ ಗ್ಯಾರೇಜ್ ಯಜಮಾನಿರನ ಸಂಘದ ಆಫೀಸ್ ಕಟ್ಟೋಣ ಸುತ್ತಮುತ್ತದ ಬೇತೆ ಬೇತೆ ಕಟ್ಟೋಣ ಬೊಕ್ಕ ಇಲ್ಲಿನ ಸುತ್ತಮುತ್ತ ಬರ್ಸದ ಬೊಲ್ಲ ಏರ್ಕದಂಡು. ಗ್ಯಾರೇಜ್ ಯಜಮಾನಿರನ ಸಂಘದ ಕಟ್ಟೋಣ ಕುಡ್ಲ ದಕ್ಷಿಣ ಸಂಚಾರ ಪೊಲೀಸ್ ಸ್ಟೇಷನ್ದ ಗಾಡಿಲೇನು ಉಂತಾವನ ಜಾಗೆ ರಾಷ್ಟ್ರೀಯ ರಾಜಮಾರ್ಗದ ಬರೀಟ್ ಇತ್ತದು ಇಡೀ ಬೊಲ್ಲ ತಮ್ಮಿಲ್ದಂಡು. ಗ್ಯಾರೇಜ್ ಯಜಮಾನಿರನ ಸಂಘದ ಆಫೀಸ್ ಕಟ್ಟೋಣದ ಪಿರವು ಬೊಕ್ಕ ಸುತ್ತಮುತ್ತದ ಜಾಗೆನು ದೆತ್ತೊನ್ನಕ್ಲು ಅವಳು ಪಿರಾಕದ ಕಾಲೊಡ್ದಿಂಚ ಇತ್ತನ ನಡತೊಂದು ಪೋಪನ ಸಾದಿನ ಉಲೈಪಾಡೊಂದು ಬರ್ಸದ ಬೊಲ್ಲ ಪೋಪನ ಚರಂಡಿ ಮುಚ್ಚಿ ನಡೆದವರ ನೀರು ತಿರ್ತಗೆ ಪರಿಪಂದೆ ಅವಲೇ ಉಂತದು ಸಮಸ್ಯೆ ಉಂಡಾತಂಡು. ಈ ತುರ್ತುಗೆ ಊರ್ದ ಜನ ಈ ಬಗೆಟ್ ಶಾಸಕರು ವೇದವ್ಯಾಸ್ ಕಾಮತ್ ದುಂಬುದ ಕಾರ್ಪೊರೇಟರ್ ಮಹಾನಗರ ಪಾಲಿಕೆ ಅಧಿಕಾರಿನ ಗುಮನ ಕನತನಲ ಇಡೇ ಮುಟ್ಟ ಒವ್ವೇ ಕ್ರಮ ದೆತೊಂದು ಜೇರಿಂದ ಊರ್ದಕ್ಲು ದೂರದೇರು. ದಕ್ಷಿಣ ಕನ್ನಡ ಗ್ಯಾರೇಜ್ ಯಜಮಾನಿರನ ಸಂಘದ ನಿರ್ದೇಶಕರು ಪುಂಡಲೀಕ ಸುವರ್ಣ ಮಾಹಿತಿ ಕೊರದು ನಮ್ಮ ಸಂಘದ ಕಟ್ಟೋಣ ಅದು ಇರುವ ವರ್ಷ ಅಂಡು ಇಡೇ ಮುಟ್ಟ ಉಲೈ ನೀರು ಪೊಗ್ಗುದುಜಿ ಈ ವರ್ಷ ಒಂದು ಸುರು ನೀರು ಬೈದಂಡು ಪರಿಸರದ ಜನಕ್ಲೆಗೆ ಉಪದ್ರ ಆತನಂದು ಬಂಡೇರು. ಸಂಘದ ಆಫೀಸ್ ಮ್ಯಾನೇಜರ್ ಸುಧಾಕರ್ ರಾವ್ ಪಾತಿರ್ದು ನೀರು ದಿಂಜಿದ ಸಮಸ್ಯೆ ಆಯ್ನ ಬಗೆಟ್ ಸಂಬಂಧಪಟ್ಟನ ಮಾತೆರೆಗ್ಲ ತಿರಿಪಾದು ಭಿನ್ನಾಯ್ತೊಂದು ಸಮಸ್ಯೆ ಪರಿಹಾರಗೂ ತುರ್ತು ಕ್ರಮ ದೆತ ನೋಡು ಒಂದು ಒತ್ತಾಯ ಮಂತೀರು. ಸಂಘದ ಕಟ್ಟೋಣ ಕೈತಲ್ದ ಇಲ್ಲಲ್ದ ಶಾಂತ ಬಾಲಕೃಷ್ಣ ಪಾತಿರ್ದು ಈತು ವರ್ಷದ ಅಂತಿನ ಸಮಸ್ಯೆ ಈ ಸರ್ತಿ ತೋಜಿದುಂಡು ರಾತ್ರಿಡು ಇಲ್ಲದ ಉಲಾಯಿ ನೀರು ಪೊಗ್ಗುದುಂಡು ಮಗಳೇನೆಲ್ಲ ಎತ್ತದು ಅರಣ ಇಲ್ಲಡೆ ಪೋದು ಬಚಾವಾತ ಎಂದು ಪಂಡೀರು. ದುಂಬುದ ಕಾರ್ಪೊರೇಟರ್ ಶೈಲೇಶ್ ಪಾತಿರ್ದು ನೀರು ಪೋಪನ ಕಾರ್ ಸಾದಿನ ಮುಚ್ಚಿ ನಡೆದವರ ಸಮಸ್ಯೆ ಪುಟ್ಟೊಂದುಂಡು ತುರ್ತು ಸಮಸ್ಯೆ ಪರಿಹಾರ ಮಲ್ಪೊಡು ಒಂದು ಪಂಡೀರು. ಎಂಕ್ಲನ ಬಿಲ್ಡಿಂಗ್ ಇಡೀತಿತ್ತು ಗ್ಲಾಸದ ಅಂಗಡಿ ಎಲ್ಲ ಉಂಡು. ಗ್ಲಾಸದ ಅಂಗಡಿ ಇಡೀ ಸಾಧಾರಣ 1 ಫೀಟ್ 1.5 ಫೀಟ್ ಮಣ್ಣು ನೀರು ಎಂಕ್ಲನ ಬಿಲ್ಡಿಂಗ್ದ ಉಲಾಯಿ ಬರೋನುಂಡು. ಅವತ್ತಂದೆ ಪಿರವದ ರೋಡು ಕಾರ್ಪೊರೇಷನ್ದು ಇಂಟರ್ಲಾಕ್ ಪಾರ್ದೇರು ಲೈಟಿಂಗ್ದೇ ವ್ಯವಸ್ಥೆ ಆತಂಡು ಡ್ರೈನೇಜ್ದೇ ವ್ಯವಸ್ಥೆ ಆತಂಡು ಪೂರ ಆದಿ 5 ಬೊಕ್ಕ ಮಕ್ಕಳು ಜಾಗ ಖರೀದಿ ಮಂತಿನಕ್ಕಳು ಮಣ್ಣು ಪಾರ್ದು ಸಾರ್ವಜನಿಕರಿಗೆ ತೊಂದರೆ ಮಂತಂದುಳ್ಳರು. ನೀರು ಇಲ್ಲಿಯ ನೀರೇ ಕೃತಕ ನೀರೆಯಾಗಿ ಒಂದು ಬಂದಿದ್ದು ಅಷ್ಟೇ ಅಲ್ಲ, ನಮ್ಮ ಹತ್ತಿರದ ಒಂದು ಮನೆಗೂ ಒಳಗೆ ಹೋಗಿದೆ.
ನಮ್ಮ ಕಟ್ಟಡದ ಹತ್ತಿರದ ದಕ್ಷಿಣ ಸಂಚಾರಿ ಪೊಲೀಸ್ ಸ್ಟೇಷನ್ ಅಲ್ಲಿಯೂ ಪಾರ್ಕಿಂಗ್ ಜಾಗದಲ್ಲೆಲ್ಲ ಫುಲ್ ಮೊನ್ನೆ ನೀರಿತ್ತು. ಅದರಿಂದ ಈಗಾಗಲೇ ನಾವು ನಮ್ಮ ಸಂಘದ ವತಿಯಿಂದ ಕಮಿಷನರು ಹಾಗೂ ಎಲ್ಲ ಅಧಿಕಾರಿಗಳಿಗೆ ನಾವು ಮನವಿಯನ್ನು ಕೊಟ್ಟಿದ್ದೇವೆ. ಈಗ ಮೊನ್ನೆಯಿಂದ ಒಂದು 4-5 ಸಾವಿರ ಕೊಟ್ಟು ಹೌಸ್ ಕೀಪಿಂಗ್ ಜನರನ್ನು ಕರೆದು ನನ್ನ ಮನೆಯೆಲ್ಲ ಕ್ಲೀನ್ ಮಾಡಿಸಿ 2 ದಿನ ಆಯ್ತು ಅಷ್ಟೇ. ಈಗ ಪುನಃ ಬಂದು ನಮ್ಮ ಮನೆಯೊಳಗೆ ನೀರು. ಇದೊಂದು ವ್ಯವಸ್ಥೆ ನೀವು ಮಾಡಿ ಕೊಡದಿದ್ದರೆ ನಮ್ಮಂಥವರಿಗೆ ಭಾರಿ ಕಷ್ಟ. ಈಗ ಅಂದರೆ ಮಳೆಗೆ ಜಾಸ್ತಿ ಬರುವಾಗ ಅಂದರೆ ನೀರು ಮೊದಲು ಅಲ್ಲಿ ಒಂದು ತಗ್ಗು ಪ್ರದೇಶ, ಆ ಕಡೆಯಿಂದಾಗಿ ನೀರು ಆ ಕಡೆ ಕೆಳಗೆ ಹೋಗ್ತಾ ಇತ್ತು. ಅಲ್ಲಿ ಒಂದು ದೊಡ್ಡ ಚರಂಡಿ ಉಂಟು, ಅಲ್ಲಿಗೆ ಹೋಗ್ತಾಯಿತ್ತು. ಈಗ ಅವರು ಮಣ್ಣಾಕಿ ಬಂದ್ ಮಾಡಿದ್ರಿಂದ ಈ ನೀರು ಆ ಕಡೆ ಹೋಗ್ತಾ ಇಲ್ಲ. ಹಾಗಾಗಿ ಅಲ್ಲಿ ಒಂದು 2 ಮನೆ ಉಂಟು, ಮತ್ತು ಈ ಕಡೆ ತುಂಬ ಮನೆಗಳು ಉಂಟು. ಮತ್ತು ಆ ಗ್ಯಾರೇಜು ಮಾಲಕರ ಸಂಘದ್ದು ಅವ್ರದ್ದು ಕಟ್ಟಡ ಉಂಟು, ಅದರ ಒಳಗೆಲ್ಲ ನೀರು ಬರ್ತಾ ಉಂಟು. ಸಮಿತ್ ರಾಜ್ ದರೆಗುಡ್ಡೆ ಕೇಸ್ಲೇನು SITಗೆ ಕುರ್ದು ತನಿಖೆ ಮಲ್ಪೆರ ಒತ್ತಾಯ ಮಂತದು ಬೆದ್ರಬುಕ್ಕ ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ದುಂಬಾಳ್ತಿಡು ರಾಜೀವ್ ಗಾಂಧಿ ಕಾಂಪ್ಲೆಕ್ಸ್ ಎದುರುಡು ಹಕ್ಕೊತ್ತಾಯ ಪ್ರತಿಭಟನೆ ಸಭೆ ಅಂಗಾರೆ ನಡತಂಡು. ಹೇಸಿಗೆ ವಿಡಿಯೋಲಿನ ಮೊಬೈಲ್ ಒಂದು ಬ್ಲಾಕ್ ಮೇಲ್ ತಂತ್ರಗಾರಿಕೆ ನಡಪೊಂದಿತ್ತಿನ ಆರೋಪಿಸ್ತಾನ ಉಡುಪುನ ಹಿಂದೂ ಸಂಘಟನೆಲಿನ ನಾಯಕಿ ಸಮಿತ್ ರಾಜ್ ದರೆಗುಡ್ಡೆ ಕೇಸ್ಲಿನ SITಗೆ ಕುರ್ದು ತನಿಖೆ ಮಲ್ಪೆರ ಒತ್ತಾಯ ಮಲ್ತದು ಬೆದ್ರಬುಕ್ಕ ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ದುಂಬಾಳ್ತಿಡು ರಾಜೀವ್ ಗಾಂಧಿ ಕಾಂಪ್ಲೆಕ್ಸ್ ಎದುರು ಹಕ್ಕೊತ್ತಾಯ ಪ್ರತಿಭಟನೆ ಸಭೆ ಅಟ್ಟಣೆ ಮಲ್ತಿತ್ತಿರು. KPCC ಪ್ರಧಾನ ಕಾರ್ಯಂತರ ಮಿಥುನ್ ರೈ ಪಾತಿರ್ದು ರೋಲ್ ಕಾಲ್ ಹಫ್ತಾ ವಸೂಲ್ ಮಲ್ಪುನ ಪೊಡಿ ರೌಡಿ ಸಮಿತ್ ರಾಜ್ ದರೆಗುಡ್ಡೆಗೆ ಎದುರಾದ ಜನ ಒಟ್ಟಾವಡು ಶಾಸಕರು ಆಯನ ರಕ್ಷಣೆ ಮಲ್ಪನೆತ್ತ ಪಿರ ಉಡುಪುನ ಗುಟ್ಟು ದಾನಿ ಎಂದು ಪ್ರಶ್ನೆ ಪಾಡಿರು. ದುಂಬುದ ಮಂತ್ರಿ ಅಭಯ್ ಚಂದ್ರ ಜೈನ್ ಪಾತಿರ್ದು ಬೆದ್ರ ಮಾರ್ಕೆಟ್ದ ಬೇನಾಮಿ ಉಲೆಗುತ್ತಿಗೆದಾರೆ ಆದು ಬಡವೇರು ಬೇರೆದಕ್ಲಿಡ್ದು ಹೆಚ್ಚಿಗೆ ಬಿಲೆ ವಸೂಲುಗು ಜಪ್ಪುನಗ ತಾನು ದುಂಬುಂತು ಪ್ರತಿಭಟನೆ ಮಲ್ತದು ಮಾರ್ಕೆಟ್ ಗುತ್ತಿಗೆನು ದೆತ್ತು ಪಾಡ್ಪಾದ ಎಂದು ಪಂಡಿರು. ನಾಯಕರು ಸುಧೀರ್ ಕುಮಾರ್ ಮರೋಲಿ ಪಾತಿರ್ದು ಸಮಿತ್ ರಾಜ್ನ ಅಶ್ಲೀಷ ವಿಡಿಯೋಲಿನ ತನಿಖೆಗೆ ಒತ್ತಾಯ ಮಲ್ತದು ಶಾಸಕರು ರಾಜ್ಯ ಗೃಹ ಮಂತ್ರಿಗಳಿಗೆ ಓಲೆ ಬರೆದು ಒತ್ತಾಯ ಮಲ್ಪಿರ ಸಲಹೆ ಕೊಡ್ತೀರು. SIT ತನಿಖೆಗೆ ಒತ್ತಾಯ ಮಲ್ತದು ಬೆದ್ರದ ಸ್ಟೇಷನ್ ಅಧಿಕಾರಿ ಸಂದೇಶ್ PGಯರಿಗೆ ಭಿನ್ನೈತೊನ್ನ ಓಲೆ ಕೊರುಂಡು. ಪಕ್ಷದ ಬೆದ್ರ ಬ್ಲಾಕ್ ಗುರುಕಾರ್ಯರು S ಪ್ರವೀಣ್ ಕುಮಾರ್, ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯರು ಮೋಹನ್ ಕೋಟ್ಯನ್, ಮಹಿಳಾ ಕಾಂಗ್ರೆಸ್ ಗುರುಕಾರ್ಯದಿ ಸುಪ್ರಿಯಾ ಶೆಟ್ಟಿ, ಯುವ ಗುರುಕಾರ್ಯರು ಅನೀಶ್ ಡಿಸೋಜಾ ಪ್ರತಿಭಟನೆ ನೀಡಿದರು. ಅಶ್ಲೀಲ ವಿಡಿಯೋ ಸಮಿತ್ ರಾಜ್ ದರೆಗುಡ್ಡೆನ ಮೊಬೈಲ್ ತಿಕ್ಕರ್ದನ್ ಪನ್ಪುನೆತ್ತ ಮಾಹಿತಿದ ಮಿತ್ತಗ ಅರ್ನ ಮಿತ್ ಕೇಸ್ ದಾಖಲೆ ಆತಂದು ಇನಿ ಮೊಬೈಲ್ FSL ರಿಪೋರ್ಟ್ಗೆ ಕಡಪದೇರು. ಈ ಪ್ರತಿಭಟನೆ ಊರಿಗೋಸ್ಕರ, ಊರ್ದ ಜನಕ್ಲೆಗೋಸ್ಕರ. ಈ ಪ್ರತಿಭಟನೆದ ಕೂಗು ಇನಿ ಬೆಂಗಳೂರು ಮುಟ್ಟ ಕೇಂದ್ರ ಸಮಿತ್ ರಾಜ್ ದರೆಗುಡ್ಡೆನ ವಿರುದ್ಧವಾದ SIT ತನಿಖೆ ಆಗ್ರಹ ಆವೋಡು ಪನ್ಪುನೆತ್ತ ಆಗ್ರಹ ಮಲ್ಪೊಂದು ಬಹುಶಃ ಈ ಪ್ರತಿಭಟನೆಯನ್ನು ಆರಂಭ ಮಲ್ಪ ಹಿಂದೂ ಪೊಣ್ಣುಲೆನ ಮಾನ ಮರ್ಯಾದೆ ದಪ್ಪುನಂಚಿದ್ನ ವಿಡಿಯೋ ಮುಖಾಂತರ ಮಲ್ದಿನಂಚಿದ್ನ ಒಂದು ರಾಜಕಾರಣಿ BJPದ ಹಿಂದೂ ಜಾಗರಣಾ ಸಮಿತಿದ ಜಿಲ್ಲೆದ ಅಧ್ಯಕ್ಷೆ ಇನಿ ಸಹ ಸಂಚಾಲಕೆ ದಯಬಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಹಿಂದೂ ಸಂಘಟನೆದ ಸಂಘಟಕ್ಕೆ ಪನ್ಪುನಚಿನ್ನ ಬೋಲ್ಡ್ ಪಾಡೊಂದು ಇನಿ ಅನೈತಿಕ ಗಿರಿ ಮಲ್ಪುನಚಿನ್ನ ಒಂಜಿ ವ್ಯಕ್ತಿ ಜೈಲಿಡುಲ್ಲೆ ನಮ್ಮ ಬೆದ್ರದ ಜನಕ್ಕಳು ನನ್ನ ತೆರೆಯ ನೋಡು. ಕೆಸರಡೊಂಜಿ ದಿನ ಗೊಬ್ಬುದ ಕೂಟೋಡು ಪಾಲ್ದೆ ತಂದು ಬರವು ಕಲ್ಪನಾ ಜೋಕುಲು ಕೃಷಿ ಬದುಕದ ಬಗೆಟ್ ಕಲ್ಪೋಡು ಒಂದು ಡಾಕ್ಟರ್ MB ಪುರಾಣಿಕ್ ಪಂತೀರು. ಜಪ್ಪುಮುಗಿರ ಅಳಪೆ ಗ್ರಾಮದ ಗಾಣದ ಕೊಟ್ಟಿರು ಶಾರದಾ ವಿದ್ಯಾಲಯದ ಜೋಕ್ಲಿಗೆ ನಡಪಾಯಿನ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮಟು 6 ಪಾತೇರಿಯರು. ನಗರ ಪ್ರದೇಶದ ಜೋಕ್ಲು ಕೃಷಿ ಬದುಕದ ದೂರ ಆ ಒಂದು ಪುನಃ ಇತ್ಯದ ಎನ್ನುಕ್ಲಿಡು ಅಕ್ಲಿ ಕೃಷಿ ಬದುಕದ ತಿಳುವಳಿಕೆ ಉಪ್ಪೊಡೊಂದು ಕುಡ್ಲದ ಶಾರದಾ ವಿದ್ಯಾಲಯ ಸಂಸ್ಥೆನ ಜೋಕ್ಲಿಗೆ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿತ್ತಂಡೆ. ಕೆಸರು ಕಂಡುಡು ಗೊಬ್ಬುಲು ಮಜಾ ಮಸ್ತಿ ನಲಿಪು ದುನಿಪ್ಲೇಡು ಬರವು ಕಲ್ಪನಾ ಜೋಕ್ಲು ದಿನ ಇಡೀ ಖುಷಿ ಪಟ್ಟೊಂಡಿರು. ಕುಡ್ಲದ ಜಪ್ಪುಮುಗಿರ ಅಳಪೆ ಗ್ರಾಮದ ಗಾಣದ ಕೊಟ್ಟೆಡು ಶ್ರೀ ಮಹಾಕಾಳಿ ಕ್ಷೇತ್ರದ ಕೈತಲು ಉಪನ ಬೆನ್ನಿದಾರ ಸದಾಶಿವ ಭಂಡಾರಿ ಬೊಕ್ಕ ಜಲಜಾಕ್ಷೀರ್ನ ಕಂಡನು ಮೂಜಿ ದಿನಕ್ಕೂ ಶಾಲೆ ಜೋಕ್ಲಿನ ಗೊಬ್ಬುಗುಂದೆ ಬುಡ್ದು ಕೊಡ್ದಿತ್ತಂಡೆ. ಶಾರದಾ ಸಮೂಹ ಸಂಸ್ಥೆನ ಗುರುಕಾರ್ಯರು ಡಾಕ್ಟರ್ MB ಪುರಾಣಿಕ್ ಪಾತಿರ್ದು ಕೆಸರಡೊಂಜಿ ದಿನ ಗೊಬ್ಬುದ ಕೂಟೋಡು ಜೋಕ್ಲು ಕೃಷಿ ಬದುಕು ಸಂಸ್ಕೃತಿನ ಬೆನ್ನಿದಕ್ಲಿನ ಕಷ್ಟದ ಬದುಕದ ನಿಜವಾಯಿನ ಅನುಭವವನ್ನು ತೆರೆಯ ನೋಡುವುದು ಬರವು ಕಲ್ಪನಕ್ಲೆಗೆ ಲೆಪ್ಪು ಕೊರಿಯರು. ಬೆನ್ನಿದಾರ ಸದಾಶಿವ ಭಂಡಾರಿ ಬೊಕ್ಕ ಜಲಜಾಕ್ಷೀರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೀರು. ಅಳಪೆ ವಾರ್ಡ್ದ ದುಂಬುದ ಕಾರ್ಪೊರೇಟರ್ ಶೋಭಾ ಪೂಜಾರಿ, ಆರ್ಯ ಸಮಾಜದ ಗುರುಕಾರ್ಯರ ದಿನಕರ, ಸಂಘಟಕರು ಭಾಸ್ಕರ ಚಂದ್ರ, ಶಾರದಾ ವಿದ್ಯಾಲಯದ ಟ್ರಸ್ಟಿ ಸಮೀರ್ ಪುರಾಣಿಕ್, ಪ್ರಿನ್ಸಿಪಾಲರು ದಯಾನಂದ ಕಟೀಲ್ ಈ ಪೊರ್ತುಡಿತ್ತೇರು. ಕಂಡಗು ಪೇರ್ ಮೈತದು ಕೆಸರಡೊಂಜಿ ದಿನ ಕೂಟಗು ಚಾಲನೆ ಕೊರ್ದು ಕೆಸರು ಕಂಡುಡು ಬಲ್ಲು ಒಯ್ಪುನ ವಾಲಿಬಾಲ್ ಬಲಿಪು ಇಂಚ ಬೇತೆ ಬೇತೆ ಗೊಬ್ಬುಲು ನಡತ್ತಂಡೆ.
After each game, there is a prize also. This is life experience you have. Not one day, you may be missing one day's class. Chandrika madam is kind enough to give you a leisure to have the fun with mud. ಕೆಸರಿನ ಜೊತೆ ಹೋರಾಟ ನಡೀತದೆ. ಅತ್ಯಂತ ಸಂತೋಷದಿಂದ ನಾನು ಈ ಕಾರ್ಯಕ್ರಮವನ್ನು ಉದ್ಘಾಟಿಸ್ತೇನೆ. ಒಕ್ಕೂಟದ ನಿಲೀಕರಣ 7 ವರ್ಷದ್ದು 30 ಕೋಟಿ ರೂಪಾಯಿ ಅನುದಾನ ಪಟ್ಟದನೆಂದು ಐಕಳ ಹರೀಶ್ ಶೆಟ್ಟಿ ಬಂತೇರು. ಕುಡ್ಲದ ಬಣ್ಸ್ ಹಾಸ್ಟೆಲ್ ನಡತ್ನ ಜಾಗತಿಕ ಬಂಟೇರ್ನ ಸಂಗೋಲಿನ ಒಕ್ಕೂಟದ ಆಡಳಿತ ಮಂಡಳಿ ಸಭೆಟ್ ಗುರುಕಾರ್ಮ ವಹಿಸಿದ ಪಾತೇರಿಯರು. ಜಾಗತಿಕ ಬಂಟೇರ್ನ ಸಂಗೋಲಿನ ಒಕ್ಕೂಟದ ಆಡಳಿತ ಮಂಡಳಿ ಸಭೆ ಕುಡ್ಲ ಬಣ್ಸ್ ಹಾಸ್ಟೆಲ್ದ ಅಮೃತ ಮಹೋತ್ಸವ ಕಟ್ಟೋಣದ ಸಭಾಂಗಣೋಡು ನಡತಂಡು. ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಗುರುಕಾರ್ಮ ವಹಿಸಿದಿತ್ತೇರು. ಪ್ರಧಾನ ಕಾರ್ಯಂತಿರು ಜಯಕರ ಶೆಟ್ಟಿ ಇಂದ್ರಾಳಿ ವರದಿ ದುಂಬುದಿಯರು. ಪಣವದ ಗುರುಕಾರ್ಯರು ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ ಲೆಕ್ಕಪತ್ರ ದುಂಬುದಿಯರು. ಸಭೆಡ್ದು ಬೊಕ್ಕ ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ ನಡತಂಡು. ಮರ್ದಗು ಮದಿಮೆಗು ಬರವು ಇಲ್ಲು ರಿಪೇರಿ ಬೊಕ್ಕ ಗೊಬ್ಬುಗು ಸಾಯ 10 ಬೊಕ್ಕ 12ನೇ ಕ್ಲಾಸ್ ಜೋಕ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಇಂಚಿತಿ ಪಾಕ್ ಕಾರ್ಯಗಳಿಗೆ ಒಕ್ಕೂಟೊಡ್ದು 5 ಲಕ್ಷ ಹೆಚ್ಚ ಪಣವ ಪಟ್ಟೀರು. ಐಕಳ ಹರೀಶ್ ಶೆಟ್ಟಿ ಗುರುಕಾರ್ಮಿದ ಭಾಷಣ ಮಲ್ತದೆ. ಕರೆನ 7 ವರ್ಷಲಡು ಒಕ್ಕೂಟ 30 ಕೋಟಿ ಹೆಚ್ಚ ಪಣವ ಅನುದಾನ ಪಟ್ಟದಂಡು ಮುಲ್ಕಿಡು ಕನ್ಯಾನ ಸದಾಶಿವ ಶೆಟ್ಟಿ ಸಂಕೀರ್ಣೋಡು ತೋನ್ಸೆ ಶ್ರೀಮತಿ ಶಶಿರೇಖಾ ಆನಂದ ಶೆಟ್ಟಿ ವೇದಿಕೆಡು 1200 ಸೀಟ್ಲಿನ ಸೌಕರ್ಯ ಉಪ್ಪನ ಕನ್ಯಾನ ಸದಾಶಿವ ಶೆಟ್ಟಿ ಹವೆ ನಿಯಂತ್ರಣದ ಸಭಾಂಗಣ ಕಟ್ಟೊಂದಿತ್ತಿದೆ. ಒಂದಿಕ್ಕೆ ಮಾತೇರ್ನಲ್ಲ ಸಹಾಯ ಸಹಕಾರ ಬೋರ್ಡ್ ಒಂದು ಪಂಡೇರು. ಈ ವರ್ಷ ಇತ್ತದು ನನ್ನ ಇನ್ನೊಂದು ಪ್ರಾಜೆಕ್ಟ್ ಮುಗಿನ ಮುಟ್ಟ ಉಪ್ಪೋಡು ನನ್ನ ಮಾತಿರಲ್ಲ ಪನ್ಯಕಾದ್ರೆ ಅನ್ನು ಉಂತದೆ ಆಯ್ನದು ಬೇಗ ಈ ಪ್ರಾಜೆಕ್ಟನ್ನು ಮಲ್ತದೆ. ಇವೊಂಜಿ ಪರ್ಮನೆಂಟ್ ಜಾಗತಿಕ ಬಂಡ ಸಂಘ ಒಕ್ಕೂಟ ಒಂಜಿ ಪರ್ಮನೆಂಟ್ ಇನ್ಕಮ್ ಬರ್ಪಿನಂಚಿನ ಸೋರ್ಸ್ ಒಂಜಿ ಆವಡ್ ಬಂದು ನಮ್ಮ ಒಂಜಿ ಇಚ್ಛೆತ್ತನ್ನು ಎದಲ ನಮ್ಮ ಪನವಂತ ಜಾಗತಿಕ ಬಂಡ ಸಂಘ ಒಕ್ಕೂಟ ಒಂಜಿ ಬಿಲ್ಡಿಂಗ್ ಮಲ್ಪಡೊಂದು ನಮ್ಮ ಜಾಗತಿಕ ಬಂಡ ಸಂಘ ಒಕ್ಕೂಟೋಡು ಮಾತಾ ಸಮಾಜದಾಗಲೆಲ್ಲ ನಮ್ಮ ಪ್ರೀತಿ ಮಲ್ದಿನಾಗಲು ಮಾತಾ ಸಮಾಜದಾಗಲೆಲ್ಲ ನಮ್ಮ ಗೌರವ ಮಲ್ದ ನಮ್ಮ ಕರ್ತವ್ಯದಾದ ಬಂದಾಗ ನಮ್ಮ ಮಾತಾ ಸಮಾಜನ ಒಟ್ಟು ಮಲ್ತದೆ ಜಗತ್ತಿನ ಪೂರ ಬಂಟೇರನ್ನು ಒಟ್ಟು ಮಲ್ಪನ ಕೆಲಸ ನಮ್ಮ ಮಲ್ತೊಂದು ಬೈದ. ಬೊಂಬೈ ಬಂಟೇರ್ನ ಸಂಘದ ಗುರುಕಾರ್ಯರು ಪ್ರವೀಣ್ ಭೋಜಾ ಶೆಟ್ಟಿ ಮಹಾನಿರ್ದೇಶಕರು ಡಾಕ್ಟರ್ ಆರ್.ಕೆ. ಶೆಟ್ಟಿ ಕಾರ್ಯಕ್ರಮ ಉದ್ದೇಶಿಸಿದ ಪಾತೇರಿಯರು. ಇದು ಎಂಕುಲು ಬಂಟೇರ ತಂಗೊಳ್ಳ ತಿರ್ಗೊಂದಿಲ್ಲ ದೊಡ್ಡ ಡೊನೇಷನ್ ತೆಪ್ಪರೆ ಭಾರಿ ಬಂಗೊಂಡು ಒಂಜಿ 5,000 ತೆಪ್ಪರೆ ಬಂಗಾಪುಣು ಅಂಡ ಆ ನಿಟ್ಟಿಡು 35 ಕೋಟಿ ರೂಪಾಯಿ ಜನಕ್ಕುಲು ನಮ್ಮ ಬಂಟ ಸಮಾಜ ಕೊಡ್ತನೊಂದು ಆಂಡ ಅವು ಭಾರಿ ಮಲ್ಲ ವಿಷಯ ನಂಗೆ ಆಯ್ತಾ. ಒಟ್ಟುಗೆ ಇನಿ ಖಾಲಿ ಬಂಟೆರೇನೆ ಎತ್ತು ಬಂಟೆ ದಾಂತಿನ ಪ್ರತಿಭಾ ಕುಲಾಯಿನಿ ಸಪೋಸ್ ಆರ್ನ ನಮ್ಮ ಜಾತಿದಾರ ಹತ್ತುಡಲ ಬೇತ ಜಾತಿನಗಲೆನ್ನ ಒಟ್ಟು ಮಲ್ತು ಪೋಪಿನ ಒಂಜಿ ಆರ್ನ ಒಂಜಿ ಆದರ್ಶ ಆರೇನು ಲೆತ್ತದ ಮೂಲ ಸನ್ಮಾನ ಮಲ್ತೇರು ಪನ್ನಗ ಒಂಜಿ ನಮ್ಮ ಬಂಟ ಸಮಾಜ ಮಾತ ಸಮಾಜನ ಪತೊಂದು ಪೋಪಿನ ಒಂಜಿ ನಂಗೆ ಒಂಜಿ ಆದರ್ಶ ಉಂಡು ಅವು ಬಾರಿ ನಂಗೆ ಅಗತ್ಯಲ ಉಂಡು. ಇನ್ನಿತ ಎಜುಕೇಷನಲ್ ಕೋರ್ಸಸ್ ಉಂಡು ಐಕಂದ ಕೌನ್ಸಿಲರ್ ನಕಲು ಉಲ್ಲೇರು ಆ ಕೌನ್ಸಿಲರ್ಗೆ ತಿಕ್ಕಲೆ ಅಕಳ ಅರ್ಥ ಮಲ್ತೊಲ್ಲೆ ಬೊಕ್ಕ ಆ ಸಬ್ಜೆಕ್ಟಡ್ ನಿಕ್ಲೆಗೆ ಓಲ್ ಇಂಟ್ರೆಸ್ಟ್ ಉಂಡು ಅವೇನು ತೂಲೆ ಅವೇನೇ ದೂದು ಇಂಜಿನಿಯರಿಂಗ್ ಮಲ್ಪಡೋ ಡಾಕ್ಟರ್ ಮಲ್ಪಡೋ CA ಮಲ್ಪಡೋ ಫೈನಾನ್ಷಿಯಲ್ ಎಕ್ಸ್ಪರ್ಟೈಸ್ ಮಲ್ಪಡೋ ಆ ಲೈನ್ಡ್ ನಿಕುಲು ದುಂಪು ಎರದಂಡ ಅಲ್ಪಾಡ್ದು ಮುಲ್ಪ ದೀನ ಸ್ಟೆಪ್ ಲಾಸ್ಟ್ಗೆ ನಿಕುಲು ಎಂಜಿನ ಎನ್ನುವರೋ ಅವು ಮಲ್ಪರೆ ಸಾಧ್ಯ ಉಂಡು. ಅಂಚಾದ ನಿಕ್ಲೆ ಪೂರ ಸ್ಟೂಡೆಂಟ್ ನಕ್ಲೆಗ್ ಅಭಿನಂದನೆ ಬರಂದುಲೆ. ರಾಜ್ಯದ ಪಿರವರಿದ್ನ ವರ್ಗುಲಿನ ಆಯೋಗದ ಸದಸ್ಯರೈನ ಪ್ರತಿಭಾ ಕುಳಾಯಿಗೂ ಐಕಳ ಹರೀಶ್ ಶೆಟ್ಟಿ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ನಾನು ಮೊದಲನೇದಾಗಿ ನನ್ನ ಅಭಿನಂದನೆಯನ್ನು ಹೇಳ್ತೇನೆ. ಯಾಕೆಂದರೆ ನಾನು ಬೇರೆ ಸಮುದಾಯದವಳು ಆಗಿದ್ದರೂ ನಿಮ್ಮೊಂದಿಗೆ ಇವತ್ತು ನನಗೆ ಒಂದು ಸನ್ಮಾನ ಮಾಡಿದ್ದೀರಿ. ಸೊ ಇದು ನನಗೆ ಸೇರಿದಂಥ ಸನ್ಮಾನ ಅಲ್ಲ, ನನ್ನ ಸಮುದಾಯಕ್ಕೆ ಎಲ್ಲ ಹೆಣ್ಣು ಮಕ್ಕಳಿಗೆ ಸೇರಿದಂಥ ಸನ್ಮಾನ ಅಂತ ನಾನು ಅಂದ್ಕೊಳ್ತೀನಿ. ಸೊ ನಿಮಗೆ ಯಾವತ್ತೂ ನಾನು ಚಿರಋಣಿ ಆಗಿರ್ತೀನಿ.
ಒಕ್ಕೂಟದ ಒತ್ತುಗುರುಕಾರ್ಯರು ಕರ್ನಿರೆ ವಿಶ್ವನಾಥ ಶೆಟ್ಟಿ ಬೊಕ್ಕ ಪದಾಧಿಕಾರಿಲು ಬೇತೆ ಬೇತೆ ಬಂಟೇರ್ನ ಸಂಗೊಲಿನ ಗುರ್ಕಾರ್ಲು ಪದಾಧಿಕಾರಿಲು ಪಾಲ್ದೊಂಡಿರು. ಬಂಟೇರ್ನ ಸಂಗೊಲಿನ ಗುರ್ಕಾರ್ಲು ಬೊಕ್ಕ ಮಹಿಳಾ ಸಂಘದ ಗುರ್ಕಾರ್ಲಿಗ್ ಮರ್ಯಾದೆ ಮಲ್ತಿರು. ಬೇತೆ ಬೇತೆ ಪರೀಕ್ಷೆಲೆಗ್ ಶೇಕಡ 95 ಹೆಚ್ಚ ಮಾರ್ಕ್ಸ್ ದೆತ್ತನಕ್ಲೆಗ್ ಮರ್ಯಾದೆ ಮಲ್ತಿರು. 10ನೇ ಕ್ಲಾಸ್ ಪರೀಕ್ಷೆಡ್ 25 ಮಾರ್ಕ್ಸ್ ದೆತ್ತನ ಶ್ರೀರಾಮ್ ಶೆಟ್ಟಿ, ಬರವ್ ಕಲ್ಪವನ ಸಾಯಿನಾಥ ಶೆಟ್ಟಿ, ಶ್ರೀಲಂಕೋಡು ಮಾಸ್ಟರ್ಸ್ ಅಥ್ಲೆಟಿಕ್ಸ್ ಚಾಂಪಿಯನ್ಶಿಪ್ ಪ್ರಶಸ್ತಿ ಪಡೆಯಿನ ಬಬಿತಾ ಶೆಟ್ಟಿ ಮುಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಭಾಷದ ಕಲ್ಪುಡು ನಾಮೂಸು ಬುಕ್ಕ ಪೋಡಿಗೆ ಮುಖ್ಯ ಅಡ್ಯಾತನದು ದುಂಬುದ ಪ್ರಿನ್ಸಿಪಾಲ್ ಡಾಕ್ಟರ್ ಕೆ ರಾಜಮೋಹನ್ ರಾವ್ ಪಂತೇರ ಇಡ್ಯ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸಭಾಭವನುಡು ಬಾಳ ಉಷಾ ಗುರುರಾಜ್ ಭಟ್ಟೇರ್ನ ಸ್ಪೀಕ್ ಇಂಗ್ಲಿಷ್ ಬುಕ್ ಬಿಡುಗಡೆ ಮಲ್ತದ ಆರೋಪಾತೀರಿ. ಇಂಗ್ಲಿಷ್ ಟೀಚರ್ ಬಾಳ ಉಷಾ ಗುರುರಾಜ್ ಭಟ್ ಬರೆತ್ನ ಸ್ಪೀಕ್ ಇಂಗ್ಲಿಷ್ ಬುಕ್ದ ಬಿಡುಗಡೆ ಕಾರ್ಯಕ್ರಮ ಸುರತ್ಕಲ್ ಇಡ್ಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸಭಾಂಗಣಡು ನಡೆತದೆ. ಸುರತ್ಕಲ್ ಗೋವಿಂದಾಸ್ ಕಾಲೇಜಿದ ದುಂಬುದ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಕೆ ರಾಜಮೋಹನ್ ರಾವ್ ಸ್ಪೀಕ್ ಇಂಗ್ಲಿಷ್ ಬುಕ್ ಬಿಡುಗಡೆ ಮಲ್ತೇರು. ರಾಜಮೋಹನ್ ರಾವ್ ಪಾತಿರ್ದು ಇತ್ತಿದ ಕಾಲಘಟ್ಟೋಡು ಇಂಗ್ಲಿಷ್ ಭಾಷೆದ ಕಲ್ಪು ಮಾತೆರೆಗಳ ಅಗತ್ಯ ಆದಿತ್ತದು. ಸಂವಹನ ಇಂಗ್ಲಿಷ್ ಕಲ್ಪುಗು ಎಡ್ಡೆ ಬರವು ಕಲ್ಪವನಕ್ಲು ಬೊಕ ಎಡ್ಡೆ ಬೂಕ್ಲಿನ ಅಗತ್ಯ ಉಂಡು. ಭಾಷೆದ ಕಲ್ಪೋಡು ನಾಮೂಸು ಬೊಕ ಪೋಡಿಗೆ ಮುಖ್ಯ ಅಡ್ಯಾತಂಡು. ಎಡ್ಡೆ ಇಂಗ್ಲಿಷ್ ಟೀಚರ್ ಉಷಾ ಗುರುರಾಜ್ ಭಟ್ ಇಂಗ್ಲಿಷ್ ಭಾಷೆ ಕಲ್ಪುದ ರೀತಿನ ಅರಣ ಬೂಕುಡು ಸರಳವಾದ ಕೊರ್ತೇರು ಎಂದು ಪಂಡೇರು. ಸುರತ್ಕಲ್ ರೋಟರಿ ಕ್ಲಬ್ ನಿರ್ದೇಶಕರು ಕೃಷ್ಣಮೂರ್ತಿ ಬೂಕುದ ಬಗೆಟ್ ಪೊಲಬ್ ಮಲ್ತು ಕೊರಿಯರು. ಬೂಕು ಬರಿನ ಉಷಾ ಗುರುರಾಜ್ ಭಟ್ ಪಾತಿರ್ದು ತಾನು ಪಾಕ ವರ್ಷ ಇಂಗ್ಲಿಷ್ ಕಲ್ಪೈನ ಅನುಭವದ ಹಿನ್ನೆಲೆಡು ಬೂಕು ಬರೆದಿತ್ತದು. ಇಂಗ್ಲಿಷ್ ಕಲ್ಪನ ಉಮೇದಕ್ಲು ಹುಷಾರಾವಲಿ ಎಂದು ಪಂಡೇರು. ಬೂಕು ಅಚ್ಚಿ ಮಲ್ಪೆರೆ ಮಾರ್ಗದರ್ಶನ ಬೊಕ್ಕ ಸಾಕಾರ ಕೋರ್ನ ಡಾಕ್ಟರ್ ಕೆ ರಾಜಮೋಹನ್ ರಾವ್, ಚಂದ್ರಶೇಖರ ಕರುಂಬಿತ್ಲು ಬೊಕ್ಕ ವಸಂತ ಮುಕ್ಲೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಬೇತೆ ಬೇತೆ ಶಾಲೆಲೆಡೆದು ಬತ್ತಿನ ಬರವ್ ಕಲ್ಪವನಕ್ಲೆಗೆ ಮರ್ಯಾದೆ ಸಂದಾಯರು. ಸುರತ್ಕಲ್ ಇನ್ನರ್ ವೀಲ್ ಕ್ಲಬ್ ಗುರ್ಕಾರ್ದಿ ದಿವ್ಯಾ ಶೆಟ್ಟಿ, ಲಕ್ಷ್ಮೀಶ ರಾವ್, ಕಮಲಾಕ್ಷಿ, ಕೌಶಿಕ್ ಜಿ ಭಟ್ ಬೊಕ್ಕ ಕೌಸ್ತುಭ ಜಿ ಭಟ್ ಲೇಸಿಡು ಪಾಲ್ದೊಂಡೇರು. ಉದ್ಯವರ ಶಂಭುಕಲ್ ಶ್ರೀ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ದೇವೇರ್ನ ಮೂರ್ತಿದ ಮಣ್ಣದ ಮೂರ್ತಿಲೇನು ಪಿರ ತಯಾರ ಮಲ್ಪನ ಶೂಲ ಪ್ರತಿಷ್ಠೆ ನಡಪಾಯರು. ಉಡುಪಿ ಜಿಲ್ಲೆದ ಉದ್ಯಾವರ ಶಂಭುಕಲ್ ಶ್ರೀ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ದೇವೇರ್ನ ಮೂರ್ತಿದ ಮಣ್ಣದ ಮೂರ್ತಿಲೇನು ಪಿರ ತಯಾರ ಮಲ್ಪನ ಶೂಲ ಪ್ರತಿಷ್ಠೆ ಕ್ಷೇತ್ರೋಡು ನಡತದೆ. ದೇವಸ್ಥಾನದ ಕೆಎಸ್ ಕೃಷ್ಣಮೂರ್ತಿ ತಂತ್ರಿ ಪ್ರಧಾನ ಪೂಜೆ ಮಲ್ಪನ ಶ್ರೀನಿವಾಸ ಭಟ್ ಬುಕ್ ಪರ್ಯಾಯ ಪೂಜೆ ಮಲ್ಪನ ಜತೆ ಸೇರಿಗಿಡೆ ಕಾಂಡೆ ಗಣಪತಿ ಹೋಮ ನಡಪಾದು. ಐದು ಬುಕ್ ಗಾಯತ್ರಿ, ಸಾವಿತ್ರಿ ಬುಕ್ ಸರಸ್ವತಿ ದೇವಿಯರ್ನ ಮಣ್ಣದ ಮೂರ್ತಿಲಿನ ಶೂಲ ಪ್ರತಿಷ್ಠೆ ಮಲ್ತೇರು. ವಾಸ್ತು ತಜ್ಞರು ಸುಬ್ರಹ್ಮಣ್ಯ ಭಟ್ ಗುಂಡಿ ಬಯಲು ಈ ಪೊರ್ತುಡಿತ್ತೇರು. ದೇವತಾ ಕಾರ್ಯಾಲಯದ ಬುಕ್ಕ ಜೀರ್ಣೋದ್ಧಾರದ ಭಿನ್ನೈತೊನ್ನ ಓಲೆ ಬಿಡುಗಡೆ ಮಲ್ತೇರು. ವ್ಯವಸ್ಥಾಪನಾ ಸಮಿತಿದ ಗುರ್ಕಾರ್ಯರು ಉಲ್ಲಾಸ್ ಶೆಟ್ಟಿ ಪಟ್ಲರ್ನ ಇಲ್ಲಿ ಬುಕ್ಕ ಸಮಿತಿ ಸದಸ್ಯರು ಬೆದ್ರದ ಪುತ್ತಿಗೆ ಸೋಮನಾಥೇಶ್ವರ ದೇವಸ್ಥಾನದ ಮುಕ್ತೇಸರಿರು ಕುಲದೀಪ ಚೌಟ, ಉದ್ಯಾವರ ಸಿದ್ಧಿವಿನಾಯಕ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಿರು ವಿನೋದ್ ಭಟ್, ಮಾಂಗೋಡ ದೇವಸ್ಥಾನದ ಗುರುಪ್ರಸಾದ್ ಆಚಾರ್ಯ, ದರ್ಶನದಾರ ಬಾಲಕೃಷ್ಣ ಬುಕ ಗೋಪಾಲ, ದೇವಸ್ಥಾನದ ಮುಖ್ಯಸ್ಥರು ನಾಗೇಶ ದೇವಾಡಿಗ ಬುಕ ಗ್ರಾಮದಕ್ಲು ಭಕ್ತರು ಈ ಪೊರ್ತುಡಿತ್ತೇರು. ಪ್ರಾಯಶಃ ಇದೊಂದು 6 ತಿಂಗಳು ಈ ಮೂರ್ತಿ ರಚನೆಗೆ ಬೇಕಾಗಬಹುದು, ತಗಲ್ಬಹುದು ಅಂತ ನಮ್ಮೊಂದು ಆಲೋಚನೆ. ಮತ್ತು ಮೂರ್ತಿ ನಿರ್ಮಾಣ ಮಾಡುವವರ
ಆಲೋಚನೆ ಕೂಡ. ಹಾಗಾಗಿ ಬರುವ ಜನವರಿ 15ರೊಳಗೆ ಈ ಕೆಲಸವನ್ನು ಪೂರೈಸಿ ನಂತರ ಬ್ರಹ್ಮ ಕಲಶಾದಿ ಧಾರ್ಮಿಕ ವಿಧಿವಿಧಾನಗಳನ್ನು ನೆರವೇರಿಸಿ ನಮ್ಮ ಬರುವ ಫೆಬ್ರವರಿ 1ರಿಂದ 5ರವರೆಗೆ ಉತ್ಸವ, ಕಲ್ಲಡೋತ್ಸವ ಅಂದರೆ ಉದ್ಯಾವರ ದೇವಸ್ಥಾನದ ಕಲ್ಲಡ ಅಂದರೆ ಬಹಳ ಒಂದು ಹೆಸರುವಾಸಿ. ಅಂಥ ಕಲ್ಲಡೋತ್ಸವದ ಮುಂಚಿತವಾಗಿ ಈ ಮೃಣ್ಮಯ ಮೂರ್ತಿಗಳು ರಚನೆಯಾಗಿ ಗರ್ಭಗುಡಿಯ ಒಳಗಿನ ಪೂರ್ಣ ಕೆಲಸ ಪೂರ್ತಿಯಾಗಿ ಭಕ್ತರಿಗೆ ದರ್ಶನ ಮಾಡುವಾಗೆ ಅನುಗ್ರಹ ಮಾಡುವಾಗೆ ನಾವೆಲ್ಲ ತಂತ್ರಿ ವರ್ಗದವರು, ಅರ್ಚಕ ವರ್ಗದವರು, ನಮ್ಮ ವ್ಯವಸ್ಥಾಪನಾ ಸೇವಾ ಸಮಿತಿಯ ಸದಸ್ಯರು ಅದೇ ರೀತಿ ಗ್ರಾಮಸ್ಥರು ದುಡಿದು ಮಾಡಬೇಕು ಅಂತ ಇದ್ದೇವೆ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಯಕ್ಷಾಶ್ರಯ ಯೋಜನೆದಡಿಟ್ಟು ಯಕ್ಷಗಾನದ ಬಡವೀರ್ ಕಲಾವಿದರಿಗೆ ಇಲ್ಲು ಕಟ್ಟದು ಕೊರೊಂದಿತ್ತದು 42ನೇ ಇಲ್ಲನ್ನು ಒಪ್ಪಿನ ಕುದ್ರು ಯಕ್ಷಗಾನ ಗೊಂಬೆಯಾಟ ಕಲಾವಿದರು ಶಂಕರ ಮೊಗವೀರ ಮೇರೆಗೆ ಕಟ್ಟದು ಕೊರದು ಇಲ್ಲು ಒಕ್ಕಿಲಾಂಡ್. ಭೀಮಾ ಗೋಲ್ಡ್ ಪ್ರೈವೇಟ್ ಲಿಮಿಟೆಡ್ ವಿಷ್ಣು ಶರಣ್ ಭಟ್ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಯಕ್ಷಾಶ್ರಯ ಯೋಜನೆದಡಿಟ್ಟು ಕಲಾವಿದರಿಗೆ ಒಂಜಿ ಇಲ್ಲು ಕೊಡುಗೆ ಕೊಡ್ತಾರೆ. ಯಶಸ್ಕರಂ ಪನ್ಪನ ಈ ಹೊಸ ಇಲ್ಲು ಟ್ರಸ್ಟ್ ಯಕ್ಷಾಶ್ರಯ ಯೋಜನೆ 42ನೇ ಇಲ್ಲ ಆದಿತ್ತದು ಒಂದೇನು ಉಪ್ಪಿನ ಕುದ್ರು ಯಕ್ಷಗಾನ ಗೊಂಬೆಯಾಟದ ಕಲಾವಿದರು ಶಂಕರ ಮೊಗವೀರ ಮೇರೆಗೆ ಬುಡ್ದು ಕೊರಪುನ ಬೊಕ್ಕ ಇಲ್ಲು ಒಕ್ಕೆಲ್ದ ಲೇಸು ನಡತ್ತಂಡು. ಈ ಪೊರ್ತುಲು ಶಂಕರ ಮೊಗವೀರ ಪಾತಿರ್ದು ಕರೆನ 10-11 ವರ್ಷಗಳಡಿ ಇಲ್ಲು ಕಟ್ಟಿರ ಪ್ರಯತ್ನ ಮಲ್ದೊಂದಿತ್ತೆ ಅವು ಆತಿಜ್ಜಿ ಆಂಡ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಹಿಡಿದು ಅವು ಸಾಕಾರ ಆತಂಡು ಟ್ರಸ್ಟ್ ಮುಖ್ಯಸ್ಥರು ಸತೀಶ್ ಶೆಟ್ಟಿ ಪಟ್ಲದಾರಿಗೆ ಬುಕಾರಿನ ಕುಟುಂಬಗೂ ದೇವಿರು ಎಡ್ಡೆ ಮಲ್ಪಡು ನನಲಾತು ಬಡವೀರ್ ಕಲಾವಿದರಿಗೆ ಸಹಾಯ ಅರೆಗೆ ಶಕ್ತಿ ಕೊರಡೊಂದು ಎಡ್ಡೆ ಬಯಕಿರು. ಇಲ್ಲು ಕೊಡುಗೆ ಆದ ಕುರಿಯರ ಕಾರಣ ಆಯ್ನ ವಿಷ್ಣು ಭಟ್ ಬೊಕ ಸತೀಶ್ ಶೆಟ್ಟಿ ಪಟ್ಲ ಮುಕ್ಲೆಗ್ ಈ ಪೊರ್ತುಡು ವಿಶೇಷ ಸೊಲ್ಮೆಸಂದಾನು. ಇಲ್ಲು ಒಕ್ಕೆಲ್ದ ಲೇಸಿಡು ಯಕ್ಷಗಾನ ಕಲಾವಿದರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು. ನೆಮ್ಮದಿಯಿಂದ ಭಾಳಷ್ಟು ಕಷ್ಟದಲ್ಲಿದ್ದೆ. ಆದರೂ 12 ವರ್ಷದಿಂದ ನಾನು ಈ ಸತ ಪ್ರಯತ್ನ ಮಾಡ್ತಾ ಇದ್ದೆ, ಆದರೂ ನನ್ನ ಹತ್ರ ಮಾಡಲಿಕ್ಕೆ ಆಗಲಿಲ್ಲ. ಹಾಗೆ ಪಟ್ಲ ಫೌಂಡೇಶನ್ನ ಒಂದು ಅರ್ಜಿಯನ್ನು ಹಾಕಿದೆ. ಅದರಲ್ಲಿ ಏನೋ ನನ್ನ ಅದೃಷ್ಟವಶಾತ್ ಅರ್ಜಿಯನ್ನು ಪಾಸಾಗಿತ್ತು. ಅದರಲ್ಲಿ ನಮಗೆ ಸ್ವಲ್ಪ ಸಹಾಯಧನ ಪಟ್ಲ ಫೌಂಡೇಶನಿಂದ ಸಿಕ್ತು. ಅದರಿಂದ ನನಗೆ ಮನೆಗೆ ಕೊಟ್ಟಂಥ ಮನೆಯ ಒಂದು ಕೆಲಸವನ್ನು ಪೂರ್ಣಗೊಳಿಸಲಿಕ್ಕೆ ನನಗೆ ಅವಕಾಶವಾಯಿತು. ಆದ್ದರಿಂದ ನನ್ನ ವತಿಯಿಂದ ಹಾಗೂ ನಮ್ಮ ಮನೆಯವರೆಲ್ಲರ ವತಿಯಿಂದ ಪಟ್ಲ ಫೌಂಡೇಶನ್ ಮಾಲೀಕರಾದಂಥ ಸತೀಶ್ ಶೆಟ್ಟರವರಿಗೆ ಅತ್ಯಗತ್ಯವಾದ ಧನ್ಯವಾದಗಳನ್ನು ಪರವಾಗಿ ಬರೆಗೊಳ್ತಾ ಇದ್ದೇನೆ. ಸಾಂತ್ವನ ಪರಿಯಾಳ ಬಳಗ ಒಡಿಪು ಸಂಸ್ಥೆದ 4ನೇ ವರ್ಷದ ಲೆಕ್ಕೊಡು ಒಪ್ಪೂರ್ದ ಸ್ಪಂದನ ದಿವ್ಯಾಂಗರ್ನ ವಸತಿ ಶಾಲೆಡು ಬಳಗದ ಸದಸ್ಯರು ಸತೀಶ್ ಸುವರ್ಣ ದುಂಬಾಳ್ತಿಡು ಸತ್ಯನಾರಾಯಣ ಪೂಜೆ ನಡೆತಂಡು. ಉಡುಪಿ ಜಿಲ್ಲೆ ಉಪ್ಪೂರ್ದ ಸ್ಪಂದನ ದಿವ್ಯಾಂಗರ್ನ ವಸತಿ ಶಾಲೆಡು ಸಾಂತ್ವನ ಪರಿಯಾಳ ಬಳಗ ಒಡಿಪು ಸಂಸ್ಥೆದ 4ನೇ ವರ್ಷದ ಆಚರಣೆ ಲೆಕ್ಕೊಡು ಬಳಗದ ಸದಸ್ಯರು ಸತೀಶ್ ಸುವರ್ಣ ಸತ್ಯನಾರಾಯಣ ಪೂಜೆ ಆಚರಣೆ ಮಾಡ್ತಿದ್ದರು. ಸಾಂತ್ವನ ಪರಿಯಾಳ ಬಳಗದ ಪೋಷಕರು ಭರತ್ ಸುವರ್ಣ ಕನ್ನರ್ಪಾಡಿ ಸೋಲಾರ್ ಲೈಟ್ ಕೊಡುಗೆ ಕೊರಿಯರು. ಸದಾಶಿವ ಬಂಗೇರ್ ಕುರ್ಕಾಲ್ ಗುರ್ಕಾರ್ಮಿಡ್ ಸಭಾಲೇಸು ನಡೆತಂಡು. ಸ್ಪಂದನ ದಿವ್ಯಾಂಗರ್ನ ವಸತಿ ಶಾಲೆದ ವ್ಯವಸ್ಥಾಪಕರು ಜನಾರ್ದನ, ಉಡುಪಿ ಜಿಲ್ಲಾ ಪರಿಯಾಳ ಸಮಾಜದ ಗುರ್ಕಾರ್ಯರು ಶಂಕರ ಸಾಲ್ಯನ್ ಕಟಪಾಡಿ, ಅಶೋಕ್ ಭಂಡಾರಿ ಕುತ್ಪಾಡಿ, ಮನೋಜ್ ಸುವರ್ಣ, ಫಿಟ್ನೆಸ್ ಉಡುಪಿ ಬಳಗದ ಕಾರ್ಯಂತರು ಶೇಖರ್ ಸಾಲ್ಯನ್ ಆದಿ ಉಡಿಪು ಪಣವದ ಗುರ್ಕಾರ್ಯರು ಸುಧಾಕರ್ ಸಾಲ್ಯನ್ ಕಟಪಾಡಿ ಲೇಸಿಡು ಪಾಲ್ಗೊಂಡಿರು. ದಾಣಿಲಾಯ್ನ ಭರತ್ ಸುವರ್ಣ ಕರ್ನರ್ಪಾಡಿ, ಮನೋಜ್ ಸುವರ್ಣ ಉಡಿಪು ಮುಕ್ಲೆಗೆ ಮರ್ಯಾದೆ ಮಲ್ತೀರು. ಪರಿಯಾಳ ಸಮಾಜದ ಹಿರಿಯರು ಹುಷರಿಜ್ಜಂದೆ ಉಪ್ಪುನ ಗಣಪತಿ ಕೋಟೇಶ್ವರ ಮೇರೆಗೂ ಸಾಯಪಣವದ ಒಟ್ಟಿಗೂ ತೆನಸು ಕಿಟ್ಟು ಕೊರ್ದು ಸಮಾಧಾನ ಪಂಡಿರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೇಲೆ